Daya bro, ಏತ್ ಮೊಬೈಲ್ ಗೇಮ್ಸ್ ಕೊಬ್ಬೋಯ ನೀ ಕೊಂಚ ಬೇಲೆ ಪಾರ ಅಬ್ಜ ಮತ್ತಲ್ಲ ಬುದ್ಧಿ ಬಂದ್ರೆ ಅಪ್ಪಣ್ಣ ಈ ಏನು ಕೊಂಚ ಬೇಲೆ ನಡೆಸ್ಕೋರು ನೀಕು ವಾಟ್ ಟೈಪದ ಬೇಲೆ ಅವಡು ಪನ್ ಎಂಕ ಬಂಗದ ಬೇಲೆ ಹೋಗ್ಲಾರೆ ಬೈ ಮಾತೆಲ್ಲ ಬರೋಡು ಇಂಕ ಕಾಸು ಕೊಡ್ದು ಕೊಡ್ದು ಪೋಡು ಯಾನು ಮಾತ್ರ ರಾಜ್ಯ ಇರ್ಲಕ್ಕ ಕುಲ್ದು ಪೋಡು ಅಂಚಿನ ಬೇಲೆ ಇತ್ರ ಮನ್ ಅಂಚಿನ ಬೇಲೆ ಯಾನಿಕ್ಕೆ ದೇತು ಬರ್ತ ಬಲ ಹೋಯ್ ಬಲ ಅಂತ ಮುಲ್ದ ಬೇಲೆ ರೆಡಿ ಯಾನ್ ದುಮ್ದೆ ಬಂತೆ ಪೊಯ್ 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 ಬ್ರೋ ಎಂತ ಕೊಲ್ಲಿರಡಿಗೆ ಕಾಸು ರೈಸ್ಯ